दादा डील पोडू ಹಲೋ ಮುನ್ನಬಾಯ್ ಒಂಜಿ ಡೀಲ್ ಉಂಡು ಎಂಚ ಮಲ್ಪೋಲಿಯಾ ಕೋಲಾರ್ ಮೇ ನಮ್ಮ ಮಾಮೂಲಿ ಅಡ್ಡಡಲ್ಲೇ ಒಂಜಿ ಅರ್ಜೆಂಟ್ ಡೀಲ್ ಉಂಡು ಲೊಕೇಶನ್ ಶೇರ್ ಮಲ್ತೆ ಸ್ಪಾಟ್ ಬಲೆ ಮೇ ಆವೋ ಅಮ್ಮ ರಾಕಿ ಬಾಯ್ ಆಂಧ್ರದ ಒಂಜಿ ಡೀಲ್ ಉಂಡಿಗೆ ತೆಪ್ಪಳೆ ಮೇ ಗಾಡಿ ಬಿದಾಡ್ಗ ಹತ್ತಿಗರ್ಲೆ ಒಂಜಿ ಡೀಲ್ ಉಂಡಿ ಎಂಚ ಹತ್ತಿರ ಉದ್ದ ಡೀಲ್ಗೆ ನಮ್ಮ ಮೋನೇಡು ಮೀಸೆ ಬೈದಿದ್ದಿ ಎಂಚಿ ಡೀಲ್ ಮನೆಗಿನ डील दादे पलने